ನಂಬುಲೆ ನಂಬಾದು ಕೊರ್ಪೆ ಏರಾಯಿನ ಕುಲು ಸತ್ಯನೇ ಗತಿ ಧರ್ಮನೇ ಜಯ ಪಂಡದ ಪಂಚರಾತ್ರೆ ಕರ್ತೊಂದಿಪ್ಪೆರ ಅಕಲಿನ ಮೋವದ ಜಕ್ಕೆಳ್ಳು ಕುಳ್ಳಾವೆ ಅಮೂರ್ತದ ಸಿರಿಮೆರೆ ಕೊರ್ದು ಕಾಪುದೀದು ಕಾತೊಂದು ಬರುವೆ. ಸತ್ಯನೇ ಗತಿ ಧರ್ಮನೇ ಜಯ ಪಂಡದ ಪಂಚರಾತ್ರೆ ಕರಿಪುನ ಮಾತ್ರತ್ತು ಎನ್ನಿನನ್ನು ಕೋಡೆತ್ತಾವೆ ಜತ್ತಿಕಾರ್ಯ ಜಯಮಲ್ಪಾವೆ ನೆನೆತಿಕಾರ್ಯ ಶೀಘ್ರ ಮಲ್ಪಾವೆ ಪಂಡಿನಾಲಯಿ ದೊಂಡೆಡಾವಣಂದಂಡ ಕಾಪುದೀದು ಕಾತೊಂದು ಬರುವೆ ಪಣ್ಪುನಂಚೆತ್ತಿನ ಆ ಕಾರಣಿಕದ ಸತ್ಯಳು ತುಳುವ ನೆಲಟ್ಟು ಸಂಪುಲ್ಲ ಜಾಗಿಡು ಒಯ್ಪುಲ್ಲ ಸೀಮೆಡು ನೀರುಗಳ ನಿರೆಲುಗಳ ಇನ ಇತ್ತಿನಂಚೆತ್ತಿನ ಪುಣ್ಯ ನೆಲಟ್ಟು ತನ್ಕುಳು ಕೊನೆ ಊರ್ದು ನಮ್ಮನ್ನು ಕಾಪುದೀದು ಕಾತೊಂದು ಬರ್ಪೇರು. ಅಂಚಿತ್ತಿನ ಕಾರಣಿಕದ ಸತ್ಯೊಳ್ನ ಪುಣ್ಯ ನಿರೆಲಿಡು ನಮ್ಮ ಮಾತಿರ್ಲ ಬದುಕೊಂದುಳ್ಳ ಪ್ರಕೃತಿ ವಿಕೋಪದಂತೆ ರಾಮೇಶ್ವರ ಗಡಿಡ್ದು ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿಡ್ದು ಅಂಕೋಲ ಗಡಿ, ಮುಡೈ ಗಟ್ಟ ಪಡ್ಡಾಯಿ ಕಡಲು ಉಂದು ತುಳುವಪ್ಪೆನ ಉಡಲಿಡು ನಮನು ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣ ಪುಂಚದ ಮಣ್ಣಡು ಕಾಪುದೀದು ಕಾತೊಂದು ಬರ್ಪುನಂಚಿತ್ತಿನ ಈ ನೆಲತ ಕಾರ್ಣಿಕದ ಚಿತ್ತೊಳ್ನ ಮೂಲ ನೆಲಕ್ಕೆ ಪೋವಡು. ಆ ಮೂಲ ನೆಲತ ಕಾರ್ಣಿಕದ ಪೊಲಬುಲೆನು ನಮ್ಮ ತೆರಿಯೊಂದು ಅವಿನ ಸಮಾಜಗೂ ಪಟ್ಟುಡು ಪಣಪುನಂಚಿತ್ತಿನ ಮಲ್ಲ ಅಂಗಡು ನಮ್ಮ ಟಿವಿ ಕಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವ ನಡೆ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ನಮ ಬತುಂತಿನಂಚಿತ್ತನ ಜಾಗೆ ಮಾಮಲ್ಲ ಕಾರಣಿಕದ ಕಂಚಾಲ ಗುಡ್ಡೆದ ಕುಕ್ಕಿನಂತಾಯ ಜುಮ್ರ ಜುಮಾದಿನ ಪುಣ್ಯ ಸಾನ್ನಿಧ್ಯೋಗ ನಮ ಬೈದ. ಈ ನೆಲತ ಕಾರಣಿಕದ ಪೊಲಬುದಾದ ಇಡೆ ಧರ್ಮದೈವಳು ಎಂಚ ಬತ್ತ ಮೂಲು ಎಂಚ ಪೂಪೂಜನನ ಪಡೆವೊಂದು ನಂಬಿನಾಕ್ಲೆಗ್ ಇಂಬು ಕೊರ್ದು ಕಾಪುದೀದು ಕಾತೊಂದು ಬೈದೇರು ಪಣ್ಪುನಂಚೆತ್ತನ ಪುಣ್ಯ ಪೊಲಬುನು ತೆರಿಯರೆ ಬೋಡಾದು ನಮ್ಮ ಈ ಕ್ಷೇತ್ರದ ಪುಣ್ಯ ನಡೆಕ ಪೋಕ ಬಲೆ ನಮ್ಮೊಟ್ಟಿಗೆ ನಿಕುಲ್ಲ ಬತ್ತದು ಕ್ಷೇತ್ರದ ಸತ್ಯೊಳ್ನ ಅನುಗ್ರಹನ ಪಡೆಲೆ. ಅತಿಕಾರಿ ಪಣಪುನಂಚುತ್ತನ ಬಿದೆ, ಕದಿಕೆ ಪಣಪುನಂಚುತ್ತನ ಪುಲ್ಲು, ಮನೋಲಿ ಪಣಪುನಂಚುತ್ತನ ಪುರ್ಪ, ಇಕ್ಕೇರಿ ಪಣಪುನಂಚುತ್ತನ ಪಣವು, ನೆಕ್ಕ ಆಧಿಕ್ಯನು ಪಡೆಯಿನಂಚೆತ್ತಿನ ಭೂಮಿ ಉಂಡಾನಗ ಉಂಡಾಯಿನಂಚೆತ್ತನ ದೈವ ಮಲರಾಯೇ ಪಣಪುನಂಚೆತ್ತನ ಪುರಾಪುನ ಕೇಣಬ. ಅಂಚಿತ್ತಿನ ಮಲಾರದ ಪುಣ್ಯ ನೆಲಟು ಮಲಾರ ಜುಮಾದಿಯಾದ ಕಾರ್ನಿಕೊಡು ಮೆರೆಯಿನಂಚೆತ್ತನ ಧರ್ಮದೈವ ಅಂದ ಪಣ್ಪ. ಬಂದುಳೆ ಆನಿದ ಕಾಲುಡು ಅರಸೊತ್ತಿಗೆದ ಕಾಲ, ಅರಸೊತ್ತಿಗೆದ ಕಾಲುಡು ದಂಡು ಜೈಪುಡು ದಂಡುಗು ದಳುಂತೊಡು, ದಂಡುಗು ದಳುಂತೊಡು ನಂಡ ದಳುಂತು ನಂಚಿತ್ತಿನ ಸೇನಾನಿಲಿನ ತಯಾರು ಮಲಪು ನಂಚಿತ್ತಿನ ಮಾಮಲ್ಲ ಪೊರ್ಲು ಪೋಲಿಗೆದ ಜಬದಾರಿ ಆನಿದ ಕಾಲದ ಅರಸೊತ್ತಿಗೆದ ಅರಸುಲ್ ನಕಲಿಗಿತ್ತಂಡು. ಅಪಗ ಅಂಚಿತ್ತಿನ ದಂಡುದ ಸೇನಾನಿನ ತಯಾರು ಮಲ್ಪೊಡು ನಂಡ ಐಕೊಂಜಿ ಮೂಪೆ ಬೋಡು, ಐಕೊಂಜಿ ಗುರುಕಾರೆ ಬೋಡು, ಐಕೊಂಜಿ ಗಡಿಕಾರೆ ಬೋಡು. ಅಂಚಿತ್ತಿನ ಮಾಮಲ್ಲ ಒಂಜಿ ಕುಂದ ಎಲ್ಪ ಮಂದೆ ಆದಿಪ್ಪು, ಐಸ್ರಾಳ ಪಟ್ಟಾದಿಪ್ಪು, ಮೂಸ್ರಾಳ ಪಟ್ಟಾದಿಪ್ಪು, ಸಾರಾಳ ಪಟ್ಟಾದಿಪ್ಪು, ಇಂಚ ಏತ್ ಆಳುಗ ಅನುಸಾರವಾದ ಆ ಪಟ್ಟದ ಒರುಟು ಅಕುಲು ದಂಡುಗು ಬೋಡಾಪುನಂಚೆತ್ತಿನ ದಳುವುಂತು ನಂಚೆತ್ತಿನ ದಳಾಯಿತೇರನ್ನು ತಯಾರು ಮಲ್ತೊಂದಿತ್ತೇರು. ಅಂಚಿತ್ತಿನ ಕಲೆಗ್ ಯಜಮಾನೆ ಆಯಿನಾಯಗ್ ಒಂಜಿ ಗಡಿ ಕೊರ್ದು ಆಯನ ಗಡಿ ಪತ್ತದು ಗಡಿಕಾರೆ ಪಣಪುನಂಚೆತ್ತಿನ ಪುರಾಪು ಕೊರ್ಪುನಂಚೆತ್ತನ ಪಟ್ಟ ಕೊರ್ಪುನಂಚೆತ್ತನ ಪದ್ಧತಿ ಇತ್ತಂಡು. ಚಾವಡಿದ ಸತ್ಯ ಅಂದ್ ನಮ್ಮೊಂದು ಬೈದಿರು. ಆ ಚಾವಡಿದ ಸತ್ಯಗು ಕೈ ಮುಗಿದು ಅಕಲು ದಂಡುಗು ಪಿದಡ್ದುಂತುನಗ ಸ್ವಾಮಿ ಸತ್ಯೋಳೆ ಎಂಕಲು ದಂಡುಗು ಪೋಪ ಎಂಕಲ್ನ ಒರ್ಕಡೆ ಜೀವ ಒರ್ತು ಕೊರ್ಲಿ ಪಂಡದು ಆ ದೈವಗು ಕೈ ಮುಗ್ಗಿನಡೆ ಅಲ್ತ್ರದು ದಂಡು ಜೈತದು ಪಿರಬನ್ನಗ ಗೆಲ್ಪು ಆಯಿ ನೆಡ್ದಾವರ ಎಂಕಲ್ನ ಜೀವ ಒರ್ತು ಕೊರ್ ನೆಡ್ದಾವರ ಆ ಚಾವಡಿದ ಸತ್ಯನು ಜೀವವರ್ತಿನ ದೈವ ಜುಮಾದಿ ಪಣಪುನಂಚೆತ್ತಿನ ಒರುಟು ಮಾಮಲ್ಲ ಕಾರಣಿಕೊಡು ಮೆರೆಪುನಂಚೆತ್ತನ ಶಕ್ತಿನ ಆರಾಧನೆ ಮಲ್ತೊಂದು ಬತ್ತೇರು. ಸೊಂಟೊರ್ದು ತೀರ್ಥ ಆಣಾವತಾರ, ಸೊಂಟೊರ್ದು ಮಿತ್ತ ಪೊಣ್ಣಾವತಾರ, ಬಾಯಿಡ ಮಧುಮಾಂಸ ಕೆಕ್ಕಿಲ್ಡರುಂಡ ಮಾಲೆ, ಆಳುದ್ದ ಜಡೆ ಗೇಣುದ್ದ ಮೆರೆನ ಪಡೆವೊಂದು ಬತ್ತನಂಚೆತ್ತಿನ ದೈವ ಜುಮಾದಿ ಬೆತೆ ಬೇತೆ ಒರುಟು ಬೆತೆ ಬೇತೆ ಕಡಿಟ್ಟು ತನ್ನ ಕಾರಣಿಕವನ್ನು ಮೆರೆಪೊಂದು ಬತ್ತೆ. ಅಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ದೈವ ಕುಂಬ್ಳೆ ಸೀಮೆಡು ತನ್ನ ಕಾರಣಿಕನ ಮೆರೆಪಾದ ಅಲ್ತ್ರದ ದುಂಬತ್ತ ಬತ್ತದ ಆಯರನಂದನ ಈಯರನಂದನ ಕಡತದೆ, ಬಂಟ್ವಾಳ ನಂದಾನಂದ ಪೇಟೆನ ಕಡತದೆ, ಅಲ್ತ್ರದ್ದು ದುಂಬತ್ತ ಬತ್ತದ ಕರಿಮಲಿಟ ಬತ್ತದ ಕರಿಮಳ ಜುಮಾದಿ ಪಣಪುನಂಚೆತ್ತನ ಪುರಾಪ ಬಡೆಪೆ ಅಲ್ತ್ರದ್ದು ದುಂಬ ಬತ್ತಿನಂಚಿತ್ತನ ಈ ಕಾರಣಿಕದ ದೈವ ಕಂಚಲಗುಡ್ಡೆಗೆ ಬತ್ತದೆ ತನ್ನ ಬಲತಕಾರ ಉಂಗುಟ ಊರ್ವೆ. ಮೂಲು ಕುಕ್ಕುದ ಮರತಡಿಟ್ಟು ಉಂತಿ ನಡೆದವರ ಕುಕ್ಕಿನಂತಾಯೇ ಪಣಪುನಂಚೆತ್ತನ ಪುರಾಪುನ ಪಡೆಪೆ. ಈ ನೆಲಕ್ಕೆ ಬಂಗೇರ್ನಕಲ ಬೆರಿಪತ್ತೊಂದು ಬತ್ತನಂಚೆತ್ತನ ಮಾಯ ಹಿರಿಯ ಬಾರಿ ಕರ್ತವೆ ಜಯರಾಜ ಬಂಗೇರ್ನ ಬೆರಿಪತ್ತೊಂದು ಈ ನೆಲಟ ಬತ್ತದು ಕೊಣೆಊರುವೆ. ಈ ನೆಲಟು ಕುಕ್ಕಿನಂತಾಯೇ ಜುಮ್ರ ಜುಮಾದಿ ಪಣಪುನಂಚೆತ್ತಿನ ಪುರಾಪುಡು ತನ್ನ ಕಾರ್ಣಿಕನು ಮೇರೆಪೆ. ಕಾಡುಗುಡ್ಡೆನೆ ಆದಿತ್ತಿನಂಚಿತ್ತಿನ ಈ ನೆಲನು ಭಾರೀ ಪೊರ್ಲುಡು ದೈವ ಕೊನೆ ಊರ್ರೆ ಬೋಡಾಪುನಂಚಿತ್ತಿನ ಸರ್ವ ಅನುಗ್ರಹಲ್ಲ ದೈವ ಕೊರ್ದು ತೋಟದ ನಡುಟು ಲೆತ್ತು ಪಣೊಂದಿತ್ತಿನಂಚಿತ್ತಿನ ಕಾರ್ಣಿಕದ ಕಲ್ಲುಟ್ಟಿನ ಸಾರಥ್ಯೋಗು ದಿಡ್ಡೊಂದು ಈ ನೆಲಟ್ಟು ಬಾರಿ ವಿಶೇಷವಾದ ಜುಮ್ರ ಜುಮಾದಿ ಪರಿವಾರ ಸತ್ಯೊಳ್ನಟ್ಟಿಗೆ ಮೆರೆದು ಬರ್ಪೆರು. ಅಂಚಿತ್ತಿನ ಕುಕ್ಕಿನಂತಾಯೇ ಜುಮ್ರ ಜುಮಾದಿನ ಪುಣ್ಯ ಸಾನ್ನಿಧ್ಯದ ಪುಣ್ಯ ಪೊಲಬುನ ತೆರೆಯೋಗ ಮುಲ್ತ ಯಜಮಾನರಡ ಅಂಚೆನೆ ಚಾಕಿರಿ ಬಾರಿ ಕರ್ತವ್ಯರನ್ನ ಕಳ್ದ ನಮ್ಮ ಪಾತೆರ್ಗ ಬಲೆ ಸಾನ್ನಿಧ್ಯದೊಳೆ ಪೋಕ. ನಮ್ಮ ಈ ನೆಲತ ಹಿರಿಯ ಬಾರಿ ಕರ್ತವೆ ಜಯರಾಜ ಬಂಗೇರಡ ನಮ್ಮ ಪಾತೆರ್ಗ. ಆತ್ಮೀಯ ಜಯರಾಜ್ ಬಂಗೇರೆ, ಬಾರಿ ಪ್ರಾಚೀನ ವಾಯಿನಂಚಿತ್ತಿನ ಜಾಗೆ ಒಂದು ಕಾರ್ಣಿಕದ ಕಂಚಲದ ಗುಡ್ಡೆಡೆ ಕೊನೆ ಊರ್ದು ಜುಮಾದಿ ಬೋದು ಕುಕ್ಕಿನಂತಾಯಿನಂಚಿತ್ತಿನ ನಡೆ. ನಮ್ಮ ಈ ಕ್ಷೇತ್ರದ ಬಗೆಟ್ಟು, ಈ ಕ್ಷೇತ್ರ ನಿರ್ಮಾಣದ ಆಯಿನಂಚಿತ್ತಿನ ಪ್ರೇರಣೆದ ಬಗೆಟ್ಟು, ದೈವಳ್ನ ಕಾರ್ಣಿಕದ ಬಗೆಟ್ಟು ತೆರಿಪವಳು. ಈ ಜಾಗೆ ತೊನ್ನಗ ಸಾರಳ ದೈವ ಕುಕ್ಕಿನಲ್ ದಯೆ ಎನ್ನ ಬೇರೆ ಬರ್ತದೆ ಬತ್ತಿತ್ತೆ. ಆಂಡ ಯಾನ್ ಒಂಜಿ ಟೈಮುಡು ಬಂಜಿದ ಕರ್ಮಗು ಪರೋರುಡು ಬೊಂಬಾಯಿಡು ಬೆನೊಂದುಲ್ಲೆ ನಿನನ್ ಸಾಂಕಾರ ಇಂಕ ಬಾರಿ ಬಂಗೋಂಡು. ಈ ಜಾಗದ ಅಪ್ಪೆ ಆದಿಪ್ಪನ ಕಲ್ಲುರಟ್ಟಿಲ ಆ ನಾಗದೇವರ್ಲ ಅಕಲೇನ ಸುರುಕು ಜೀರ್ಣೋದ್ಧಾರ ಮಲ್ತದು ಎಂಕೊಂಜಿ ಕುಲ್ಲರ ಇಲ್ಲ ಆನಂದ ನಿನ್ನನ್ನು ಕಲ್ಲುರಟ್ಟಿನ ಮೂಲಕನತ್ತು ನಂಬುವೆ ಅಂದು ಪಣದು ಪಾತೆರ ಕೊರಿಯ. ನಾಗದೇವರನ್ನು ಜೀರ್ಣೋದ್ಧಾರ ಮಲ್ತೆ ಇಲ್ಲೊಂಜಿ ಅಲ್ಲಿಯ ಕಟ್ಟಿಯ ಈ ಜಾಗದ ಅಪ್ಪೆನಗನತ್ತು ನಂಬ್ಯ. ಇಲ್ಲು ಒಕ್ಕೆಲ ಅನಗ ರಾತ್ರಿ ಬರ್ತದೆ ಕನಟ್ಟು ದಾನೆ ಇಂಕ್ ನೀರು ನೀಲ ಉಂಡ ಇಜ್ಜ ಮೂಲೊಂದು ಒತ್ತು ಸತ್ತೆ ಬಾಡಿ ಆಂಡ ಉಂತು ನಿಕ್ಕು ಬೋಡ್ತನ ಇಂಚ ಬೋಡ ಅಂಚ ಏನು ಕಟ್ಟದು ಪೊರ್ಲುಡೆ ನಿನ್ನ ಪೊರ್ಲುದು ಓಡೊಂದು ಆಸೆಡ್ ಉಂತ್ಯ. ಆಂಡ ಈ ಜಾಗಡ್ ದಾದನ ಒಂಜಿ ಎಲೆಡು ಮೋರ್ಸೋಡು ಪಿರ ದುಂಬು ಪಿರ ದುಂಬು ಮಲ್ತು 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 ಮಲ್ತದು ಲಾಸ್ಟಿಗೆ ಏನೊಂಜಿ ಬಾಲೆಗ್ ಬಾರಿ ಮಲ್ಲ ಆವುಗಡ ಮಲ್ತು ಬುಡಿ. ಆಂಡಲ ಆಣ್ ಮಾರೆ ಯಾನ್ ತೆಲಿಯ ಗಂಜಿ ಪರ್ನ್ಯ ಇಲ್ನ ದೀಂಡ ಒಪ್ಪುವನಂಡ ನೀನ ಯಾನ್ ನಂಬುವೆ. ಆಂಡ ಒಂಜಿ ಪಾತೆರ ಎನ್ನ ಇನೇರ್ದು ಮಿತ್ತು ನೆಟ ಮೀನು ಗಲಾಟೆ ಅತ್ತನ ಇಂಜನೆಲ್ಲ ಘರ್ಷಣೆ ಆನಂದಂಡ ಯಾನ್ ಇಜ್ಜಿ ನೆಟ ಉನೇನು ತೂವನ್ನ ಜಾಗ್ರತೆ ಈ ಇಂದು ಪಂಡ. ಆ ತೊಟ್ಟುಗು ಒಂಜಿ ಎಲ್ಲೆ ಒಂಜಿ ಅವಗಡ ಆಂಡ್ ಆ ಟೈಮುಡು ನಮಾರ ಮುರ್ಕೊಂಡ ಮುರ್ಕೆ ಮಿತ್ತು ಬತ್ತೆ ನನ್ನ ಮಿತ್ತು ಬತ್ತೆ ನಿನ್ನನ್ನು ನಂಬೋಡಂಡ ಎನನು ದೆರ್ತು ಉಂತಲ ಉಂಡೆ ದೆರ್ತು ಉಂತನಾಗ ಖಂಡಿತ ಏನು ದೆರ್ತು ಉಂತವೆ ಅಂಡ ಎನನೊಂಜಿ ನಂಬುದು ಈ ಮಾಂತರ ಈ ಜಾಗಡು ತೆಲಿ ಬರಿಯ ನನ್ನ ಮಾಂತರ ಬುಡು ಇಜ್ಜಿ ನನ್ನ ಏನು ಬುಡ್ಪು ಜೀಂದು ಸಪ್ನೋಡು ತೋಜೆ. ಸರಿ ಬಂಡೆ ಉಲ ಹಿಡ್ದು ನಂಬೆ ದೇವರನಲ್ಪ ಆ ಬುಜಿಂದಾಂಡು ಐದು ಬೊಕ್ಕ the ಕೇಂಡದು ದಿನ ಕೇಂದು ಕೆಸರು ಕಲ್ಲು ಪಾಡ್ದು ಈ ಜಾಗಡು ತಾನ ಕಟ್ಟೋಡು ಒಂದು ಭಾರಿ ಅಭಿಪ್ರಾಯ ಮಲ್ತೆ. ಬೊಕ್ಕ ಎಂಕ್ ಎಲ್ಲಿ ಮಟ್ಟದ ಒಂದು ಆವಡೊಂದಿತ್ತು ಆಂಡ ನಿಕ್ಕಿ ಎಂಚ ಬೋಡ ಅಂಚ ಮಲ್ತು ಗೆತ್ತೋನು ಒಂದು ಬುಡ್ದು ಬುಡಿಯಾನ. ಆತ ಬರ್ತುಗು ಕೆಲಸ ಶುರು ಮಲ್ತದ 15 ದಿನೊಟ್ಟಿ ನಾನು ಭಾರಿ ಚಿಂತನೆ ಇಡ್ಬಾಂಡು ದೈವ ಚಿಂತನೆ ಬಾಂಡಲ ಈ ಉಲ್ಲತ್ತ ಎಂಕದಾದ ಮಂಡೆ ಬೆಚ್ಚ ಮಣದು ಬುಡ್ದು ಬುಡಿಯ. ದಾದನ ಒಂದೊಂಜಿ ಇಂಚ ಇಂಚ ಆವಡು ಒಂದು ಇತ್ತುಂಡು ಚಾವಡಿ, ಆ ಚಾವಡಿ ಇಂಚ ಇಂಚ ಆಂಡು ಸತ್ಯೊಂದು ನಂಬ್ಯ ಬ್ರಹ್ಮಕಲಶ ಮಲ್ಪೆ ಬೈಯಾಡು ಗಗ್ಗರ್ದಿದ್ದು ತೋರಣ ಮುಹೂರ್ತ ಮಲ್ತದ ಗಗ್ಗರ್ದಿದ್ದು ದೀಯನು ಉಣ್ಣು ಮಲ್ಪೆ ನೆಟ್ಟು ಎಂಚ ಎಡ್ಡೆನ ಹಾಳ ಅಂದು ಈಯ ಶೋಧನೆ ಮಲ್ಪೊಡು ಎನಡ್ದು ಆ ಒಂದು ಒಂದು ಪಂಡೆ. ಐಕ್ ದಾಲ ಚಿಂತೆ ಮಲ್ಪೊಡ್ಚಿ ನನಗೆ ಯಾನು ಉಲ್ಲೆ ಇನ್ನಿಗೆ ಆಯ್ನ ಆಂಡು ನನದು ದುಂಬುದ ಯಾನು ಜವಾಬ್ದಾರಿ ಎನ್ನ ಅಂದಾಂಡು. ಆತನಾಗ ಬಾಲೆನು ಇಜ್ಜಿ ಅವು ಎನ್ನ ಬಾಲೆ ಅಂದಾಂಡು. ಸರಿ ನಿನ್ನ ಬಾಲೆ ಅಂದಂಡೆ ಈಗ ತೋನು ಮಾರ ಕೆತೋನಲಿ ಏನಾರು ದಾಲ ಅಡ್ಡಂತರ ಇಜ್ಜಿ ಅತಂಡೆ ತಮ್ಮಲೆರ್ಲಡಗ್ಲ ಕೇಂಡು ಕೇನೆಕ್ ಎಂಕ್ಲೆಗ್ ದಾಲ ಮಲ್ಪರ್ ಲಾಬುಜಿ ದೆಯ್ಯ ಹೋಗ್ಬೋಡು ಗೆತೋನಾಡು ಪಂಡ್ದು ಅಂಚ ಇತ್ತೆ ಆ ಒಂದೆಟ್ಟು ನಿರ್ಣಯಡು ಉಂತುದುಂಡು. ಬೊಕ್ಕ ಎಲ್ಲ ನನಗುಲ ನೆಡ್ದು ಲಾಯ್ಕಡೆ ಈ ಜಾಗನು ಈ ಮಣ್ಣನು ಕೀರ್ತಿನ ಬೆಳಗಾದು ಈ ಜಾಗದ ಎಂಕಲ್ನ ವಂಶನು ಸೂರ್ಯಚಂದ್ರ ಕಾಲವು ಮುಟ್ಟ ಬೆಳಗೋಡು ಪೊರ್ಲುಡೆ ನಡಪುಡೋಡು ಧರ್ಮ ಸಾಂಗ್ಯಾದ ನಡಪುಡೋಡು ಬತ್ತನಾಗ ಎನ್ನಿನ ಕೆಲಸನು ಜಯ ಮಲ್ತದೆ ಈ ಜಾಗಡ ಅಂದಕ್ಕೆ ಅಂದ ಪನ್ಪಾದ ಕೊರ್ಪುನ ಆ ಸತ್ಯದ ಮಿತ್ತಿಪ್ಪು ಎನ್ನ ಮಿತ್ತದ ಆಲಜ್ಜಿ ಯಾನೊಂಜಿ ಬಂದಿದ ಕರ್ಮ ಓಲೋಲು ಪೇಚಾಡದ. ವೀಕ್ಷಕ ಬಂಧುಳೆ ಮೂಲು ನಮ್ಮೊಟ್ಟಿಗಿತ್ತೆ ಕುಕ್ಕಿನಂತಾಯಿ ಜುಮ್ರ ಜುಮಾದಿ ದೈವದ ಮುಕ್ಕಲ್ದಿಲಂದು ಈ ನೆಲತ ಒಂಜಿ ಯಜಮಾನ್ರನ ಮೆಗ್ಗೆಲ ಅಂದು ಎಂಗ್ಲ ಪ್ರೀತಿದ ಪದ್ಮರಾಜ ಬಂಗೇರ ನಮ್ಮೊಟ್ಟಿಗೊಳ್ಳೇರೆ ಆರ್ಡ ನಮ್ಮ ಈ ಕ್ಷೇತ್ರದ ಬಗ್ಗೆ ನಮ್ಮ ಪಾತೆರ್ಗ. ಆತ್ಮೀಯ ಪದ್ಮರಾಜಣ್ಣ, ಬಾರಿ ಪ್ರಾಚೀನವಾಯಿನಂಚಿತ್ತಿನ ಇತಿಹಾಸ ನಮ್ಮ ಕುಕ್ಕಿನಂದಾಯಿ ಜುಮ್ರ ಜುಮಾದಿಗೊಂಡು ಈ ಕ್ಷೇತ್ರದ ಬಗೆಟ್ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪವಡಿರಿ. ದಯಾನಂದ ಕತ್ತಲ ಸರ್ ನಮಸ್ತೆ. ಅಂಚನೆ ಗ್ರಾಮಸ್ಥರು ಸೇರಿದ ನಮಸ್ತೆ. ಶ್ರೀ ಕುಕ್ಕಿನಂತಾಯ ಧೂಮ್ರಧೂಮಾವತಿ ದೈವಸ್ಥಾನ ಕಂಚರ್ಲಗುಡ್ಡೆ, ಈ ಜಾಗದ ಸಾನ್ನಿಧ್ಯದ ಒಂಜಿ ಲೆಕ್ಕಾಚಾರ ಪ್ರಕಾರ ಅನಾದಿ ಪೂರ್ವ ಕಾಲಡು ಈ ಪರಶುರಾಮ ಸೃಷ್ಟಿ ತುಳುವನಾಡು ಪುಣ್ಯಕ್ಷೇತ್ರಡು ಮೆರೆವೊಂದು ಬೋದಂಚಿನ ಸಾರಳ ಸೀಮೆ ಪಟ್ಟದ ಸಾರಳ ಜುಮಾದಿ ಪನ್ಪುಂಡು. ಸಾರಳ ಜುಮಾದಿ ಪೋದು ಕರ್ಮಲ ಕ್ಷೇತ್ರ ಪೋದು ಕರ್ಮಲ ಜುಮಾದಿ ಪನ್ಪುಂಡು. ಅಲ್ಪ ಕರ್ಮಲ ಚಾವಡಿದು ಮಾಯಿಪಾಡಿಯರ ಮನೆ ಅಂಚಿನೆ ಆಳಿ ಭಗವತಿ ಪನ್ಪುನ ಕ್ಷೇತ್ರ ಪೋದು ಅಲ್ಪ ಜುಮ್ರ ಜುಮಾದಿ ಪನ್ಪ ಒಂದು ಜುಮ್ರ ಜುಮಾದಿ ಪಡಂಬೂರ ಸೀಮೆಗೆ ಬರ್ತದೆ. ಪಡಂಬೂರದ ನೇತ್ರಾವತಿ ನದಿಟ್ಟು ಬರ್ತದೆ. ನೇತ್ರಾವತಿ ನದಿರ್ದು ಬಂಟ್ವಾಳ ಪೇಟೆಗೆ ಬರ್ತದೆ. ಬಂಟ್ವಾಳ ಪೇಟೆಡ್ ಬಾಲಿಗರ್ನ ಲ ಬಿರ್ಮಾನ ಬೈತನ ಬೆರಿ ಬರ್ತದೆ. ಕರ್ಮಲ ಚಾವಡಿ ಬರ್ತದೆ. ಕರ್ಮಲ ಚಾವಡ್ಡ ನೆಲಾಯಿನಂಚಿನ ದೈವ ಜುಮ್ರ ಜುಮಾದಿನ್ ಪನ್ಪುಂಡು. ಕರ್ಮಲ ಚಾವಡ್ದು ಒಂಜಿ ಈ ಗ್ರಾಮದ ಒಂಜಿ ವ್ಯಕ್ತಿ ಹಿರಿಯ ವ್ಯಕ್ತಿ ಆಯಿನಂಚಿನ ಕರ್ಮಲದ ನೇಮ ತೂವರ ಪೋಯಿನಂಚಿನ ಪೊರ್ತುಗು ಅಕಲ್ನ ಬೆರಿಯ ಬತ್ತನಂಚಿನ ದೈವ ಜುಮ್ರ ಜುಮಾದಿ. ಕರ್ಮಲ ಚಾವಡಿ ಎಲಿಯನಾಲೂರು ಉರುಪೆಲಪಾದೆ ಮಾರೂರ ಬೈಲು ಬಂಟಾಳ ತಾವು ಇಬಾರಿ ತಾವು ಇದ್ಯವು ಪರರಿ ಹಲೆಬಟ್ಟಿ ಪರ್ಕೆ ಪನ್ಪುನಂಚಿನ ಚಾಗು ಹಲೆಬಟ್ಟಿ ಬರ್ಕಿದ ಪರಪಾದ ಕಲ್ಲು ಕೊಂಜಾದ ಕಲ್ಲದ ಮಿತ್ತದ ಬಾಗುಡು ಎತ್ತರವಾಯಿನಂಚ ಶಿಖರ ಕ್ಷೇತ್ರಡು ಆ ಕುಕ್ಕಿನಂತಾಯ ಧೂಮ್ರಧುಮಾವತಿ ದೈವಸ್ಥಾ ಪನ್ಪನ ಪೂರಕ ಕಾಲೋಡು ನೆಲ ಆದುಂಡು. ಐದು ಬೊಕ್ಕ ಮಾಗನಡೆ ಸೋಮನತೇವರನ ವಂದನೆ ಮಲ್ತೊಂದು ಸೋಮನತೇವರನ ಕಟ್ಲಿನ ಮಡೆ ಒಂದು ಕಲ್ಲಬ್ರಹ್ಮರನ ಚಿತ್ತ ಕಲ್ಲಬ್ರಹ್ಮರನ ಬುಡ್ದು ಈ ಜಾಗಗೆ ಬನ್ನಗ ಮುಲ್ಪ ಆ ಪೂರ the ಎಂಕ್ಲ ಹಿರಿಯಾಕಲ್ನ ಮುಕ್ಕಲ್ದಿನ ಆದ ಹಿರಿಯಾಕಲು ಆರಾಧನೆ ಮಲ್ತೊಂದು ಬೋಧುನಂಚಿನ ದೈವ ಕುಕ್ಕಿನಂತಾಯ ಪನ್ಪುನಂಚಿನ ದೈವ ಸಾನ್ನಿಧ್ಯ ಈ ಜಾಗ ಜಯರಾಜ್ ಬಂಗೆಲ್ಲ ಧೀರಾಜ್ ಬಂಗೆ ಪನ್ಪುನ ಕಲ್ನ ಒಂಜಿ ಮನಪೂರಕವಾದ ಆ ದೈವ ಬೆರಿಪತ್ತದ ಬತ್ತನಂಚಿನ ಈ ದೈವ ಮುಲ್ಪ ಸಾನ್ನಿಧ್ಯ ಕೆಲವೇ ನಾಲ್ಕಾಲು ವರ್ಷದ ಈ ಜಾಗಡು ಸೀನ್ ಭಟ್ರನ ಮೂಲಕವಾದ ಶಂಕುಸ್ಥಾಪನೆ ಕೆಸರ್ಕಲ್ಲ ಪಾಡ್ದು ಈ ಮೂಜಿ ತಿಂಗಳದ ಅವಧಿಯ ಸಮಯಡ್ ಈ ಚಾವಡಿನ ನಿರ್ಮಾಣ ಮಲ್ತದು ದೈವಗು ಆ ಕಲಶ ಪುಣ್ಯಾರ್ಚನೆ ದೈವಗು ಪಿಸದ ಕೊರ್ನಂಚಿನ ಸೀನ್ ಭಟ್ರು ದೈವದ ಕಲ ಸಾನ್ನಿಧ್ಯನು ಪೂರ್ಣತೆ ಮಲ್ತದು ನೆಲೆ ಮಲ್ತನಂಚಿನ ಈ ಕಟ್ಲೆನ ಮೂಜಿ ಕಾಲದ ವರ್ಷ ದುಂಬು ನಡಪಾದ ಕೊರ್ತಿರು. ಐದು ಬೊಕ್ಕ ಆ ನೇಮ ನೀರಿತ ಕಟ್ಲೆನ ಸಿರಿ ಸಿಂಗಾರಡು ದಯಾನಂದ ಕತ್ತಲ್ ಸೇರ್ ಮುಲ್ಪ ನೇಮದ ಕಟ್ಲೆನ ಪೂರ್ಣ ಪೊರ್ಲು ಸಿಂಗಾರಡು ನಡಪಾದ ಕೊರ್ತಿರು. ಈ ಕ್ಷೇತ್ರ ಕೆಲವೇ ಕಾಲೊಡ್ದು ಬೊಕ್ಕ ಈ ಕ್ಷೇತ್ರದ ಅಭಿವೃದ್ಧಿದ ಕಾರ್ಯ ನಿಮಿತ್ತವಾದ ಕುಕ್ಕಿನಂತಾಯಿ ಕೊಡ್ಂಜ ಮೇಕಾರ್ದ ಕಟ್ಟಡ ನಾಲು ರಾಜ್ಯೋಡು ಮೆರೆವೊಂದು ಬತ್ತನಂಚಿನ ಸತ್ಯ ಧರ್ಮದೈವ ಕುಕ್ಕಿನಂತಾಯ ಜುಮ್ರ ಜುಮಾದಿ ಪನ್ಪನಂಚಿನ ಕಟ್ಟು ಈ ಜಾಗಡು ಕಲೆಕಾರಣಿಕಡು ಪೌರಾಣಿಕದ ಹಿನ್ನೆಲೆಡು ದೈವದ ಕಟ್ಟು ಕಟ್ಲೆಡು ನಡಪಾದ ಬರ್ಪನಂಚಿನ ಪದನಾಜಿ ಕಟ್ಲದ ಒಂಜಿ ಸಾನ್ನಿಧ್ಯಡು ನಡತೊಂದು ಬರ್ಪನಂಚಿನ ದೈವ ಕುಕ್ಕಿನಂತಾಯನ ಗ್ರಾಮ ರಾಜನ್ ದೈವ ಪನ್ಪನಂಚಿನ ಕಟ್ಟು ಐನ ಎಡ್ಡೆ ರೂಪಡು ಮಿತ್ತಗಲ ಗ್ರಾಮಸ್ಥೆರ್ಲ ಸೇರೊಂದು ನಡಪಾದ ಕುರುಡು ಪನ್ಪನ ಪ್ರಾರ್ಥನೆ ದೈವ ದೇವರು ಸ್ವೀಕಾರ ಮಲ್ಪು. ವೀಕ್ಷಕ ಬಂಧುಳೆ, ಒವೇ ಒಂಜಿ ಕೆಲಸ ನಡಪೊಡುಂದಂಡ, ಒವೇ ಕಾರ್ಯ ಆವಡುಂದಂಡ ಐಕೊಂಜಿ ಕಾರಣ ಪಂಡದಿಪ್ಪುಂಡು. ಆ ಕಾರ್ಯ ಕಾರಣದ ಪಿರವುಡು ಒಂಜಿ ಅವ್ಯಕ್ತವಾಯಿನಂಚಿತ್ತಿನ ದೈವ ಚಿತ್ತದ ಒಂಜಿ ಅನುಗ್ರಹ ಇಪ್ಪುಂಡು. ಒಂಜಿ ಒವೇ ಕಾರ್ಯಕ್ರಮ ಅತ್ತಂಡ ಒವೇ ಧರ್ಮ ಕಾರ್ಯ ನಡಪೊಡುಂದಂಡ ನಮ್ಮಡ ಕೈಟ್ ಕಾಸಿತ್ತಂಡ ಯಾರಂದು ಅತ್ತಂಡ ನಮಕ್ ಆ ಭಾಗ್ಯ ಒದಗದು ಬನ್ನಗ ಒಂಜಾತ ಜನಕುಲ್ನ ಬೆರಿತಾಂಗ ಬೋಡಾಪುಂಡು. ಐಟ್ಲ ಮುಖ್ಯವಾದ ಆತ್ಮೋಗ ಮುಟ್ಟಾಯಿ ನಕುಲು ಭಾರಿ ಪೊರ್ಲುಡವೆನ್ ನಡಪಾಯರೆ ಅಕುಲು ಅನುಕೂಲರಾದ ಒದಗದು ಬರ್ಪೇರೆ. ನಮ್ಮ ಗೌರವಾನ್ವಿತ ಈ ಕ್ಷೇತ್ರದ ಯಜಮಾನ್ರೆ ಬಂಗೇರಿಗೆ ಪರಿಪೂರ್ಣವಾದ ಬೆರಿತಾಂಗು ಕೊರ್ನಾರು ಶಾಂತಿರಾಜ್ ಹೆಗ್ಗಡೆರು ಆರು ನಮ್ಮೊಟ್ಟಿಗೆ ಇತ್ತೆಳ್ಳಿರ ಆರ್ಡ ನಮ್ಮ ಪಾತೆರೆಗ. ಶಾಂತಿರಾಜ್ ಹೆಗ್ಗಡ್ರೆ ಒಂಜಿ ಅಧ್ಯಾಪಕ ವೃತ್ತಿನ ಮಲ್ತೊಂದು ಅವೇತೋ ವಿದ್ಯಾರ್ಥಿಗಳಿಗೆ ಹೊಸ ಬೊಳ್ಪು ಕೊರ್ನಾರು. ನಮ್ಮ ಬಂಗೇರು ಈ ಪುಣ್ಯಕ ಕೆಲಸಕ್ಕೆ ಜಪ್ಪುನಾಗ ಪರಿಪೂರ್ಣವಾದ ಮಾರ್ಗದರ್ಶನ ಕೊಡ್ತಾರೆ. ಈ ದೈವ ಸಾನ್ನಿಧ್ಯ ನಿರ್ಮಾಣದ ಸಂದರ್ಭಡು ಈರ್ನ ಅನುಭವವನ್ನು ತೆರಿಪವುದು. ಈ ಒಂಜಿ ದೈವ ಸಾನ್ನಿಧ್ಯ ಮುಲ್ಪ ಆವಡೊಂಡ ಬಾರಿ ಒಂಜಿ ಯೋಜನೆ ಮಲ್ತು ನಮ್ಮ ಈ ಜಾಗ ಆವ ಎಂಚಿನ ಪೂರ ಕೇಂದು ಪೂರ ತೆರೆದು ಆವನ್ ಪಂದ್ ಆಂಡ್ ಐಕ್ ಸರಿಯಾದ ಆಯ್ನಾತ್ ಬೇಗ ಈ ಕೆಲಸ ಆವಡ್ ಪಂದ್ ಒಂಜಿ ಪ್ರಾರ್ಥನೆಲ ಮಲ್ತೊಂಡು ಎಂಕುಲು. ಆ ಪ್ರಾರ್ಥನೆ ಮಲ್ತಲೆ ಕೊಡು ಮೂಜಿ ತಿಂಗೊಳ್ಡು ಯಾನ್ ಏನಾದ್ರು ಎಂಚಿನ ಸಹಾಯ ಆಪಣ ಆ ಸಹಾಯ ಮಲ್ದಾನು ಪಂದ್ ಒಂಜಿ ಆತ್ಮವಿಶ್ವಾಸ ಎಂಕೊಂಡು ಅಂಚೆನೆ ಆ ಬೆರಿ ಸಹಾಯವಾದ ಈ ಕುಕ್ಕಿನಂತಾಯ ಧೂಮ ಧೂಮ್ರವತಿ ಆ ಒಂಜಿ ದೈವದ ಲೀಲೆಲ ಮೂಲು ಒದಗದ ಬೈತುಂಡು. ಅಂಚೆನೆ ಜಯರಾಜ್ ಬಂಗೇರ್ನ ಒಂಜಿ ಆತ್ಮವಿಶ್ವಾಸ ದೃಢ ಸಂಕಲ್ಪ ಒಂದು ಪೂರ ಒಟ್ಟಾದು ಮೂಜಿ ತಿಂಗೊಳ್ದಲೈ ಒಂಜಿ ಆಶ್ಚರ್ಯವಾಯಿನ ಒಂಜಿನ ಕಾರ್ಣಿಕದ ಲೆಕ್ಕ ಈತು ಒಂಜಿ ಎಡ್ಡೆ ಒಂಜಿ ದೈವಸ್ಥಾನ ಮೂಲು ನೆಲೆಯಾತಂಡು ಬಾರಿ ಒಂಜಿ ಕಾರ್ಣಿಕದ ಜಾಗ ಅಂದು ಪನ್ಪುನ ಒಂಜಿ ಸತ್ಯತೆ ನಮಕ್ ಮಾತೆರೆಗ್ಲ ಗೊತ್ತಾಪುಂಡು. ಐತಲಕೊನೆ ಮೂಲು ಪ್ರತಿ ವರ್ಷ ಕೋಲ ಅಂಚೆನೆ ದೈವಲ್ನ ಪೂರ ಕೆಲಸ ಕಾರ್ಯಲು ವಿದ್ಯುಕ್ತವಾದ ನಡತೊಂದುಂಡು. ಅಂಚೆನೆ ತೋಟದವಲೈತಿನ ಅಂಚಿನ ನಾಗದೇವರನ ಒಂಜಿ ಕೆಲಸ ಅವಲ ಅಂಚೆನೆ ಸಹಸ್ರಾರು ಭಕ್ತರನಕಲ್ನ ಸಮ್ಮಕೋಡು ಬಾರಿ ಒಂಜಿ ಎಡ್ಡೆ ರೀತಿಡ್ ಆ ಕಾರ್ಯಕ್ರಮ ಮಲ್ತೊಂದುಲ್ಲೆರ್. ಬೊಕ್ಕ ಜಯರಾಜನ ಬಗ್ಗೆ ಪನ್ಪುನಂಡ ಆರೊಂಜಿ ದೈವ ಭಕ್ತರು ವಾ ಒಂಜಿ ಕೆಲಸ ಆವಡಂಡ್ಲ ದೇವರನ್ನು ದೈವನನ್ನು ದುಮ್ಮುದೀದು ಬೊಕ್ಕ ಆ ಕೆಲಸಕ್ಕೆ ಜಪ್ಪುನಂಚಿನ ಒಂಜಿ ಜಾಯಮಾನದಾರು. ಯಾನು ಸುಮಾರು ಒಂಜಿ 35 ವರ್ಷ ಬಗ್ಗೆ ಎಂಕ್ ಎಲ್ಲೆಡ್ ಬೊಕ್ಕಲ ಒಟ್ಟಿಗೆ ಇತ್ತಿನಕುಲು ಅಂಡ್ಲ ಎಂಕುಲು ಆತ್ಮವಿಶ್ವಾಸೋಡು ಆತೇ ಒಂಜಿ ಎಡ್ಡೆ ರೀತಿಡ್ ಒಂಜಿ ಇತ್ತೆಲ ಉಲ್ಲ ಅಂಚಿನ ಪನ್ಪುನೈಕ್ ದಾಲ ಸಂಶಯ ಇಜ್ಜಿ. ಪ್ರತಿಯೊಂಜಿ ಕೆಲಸ ಕಾರ್ಯಗಳ ಏನನ್ನು ಬರ್ರ ಬಂಡದು ಈ ಒಂಜಿ ಕಾರ್ಯಕ್ರಮ ಭಾಗಿಯಾವಡು ನಮಕ್ ಸಲೋಚನೆ ಕೊರಡು ಪನ್ಪುನ ಒಂಜಿ ಅಭಿಪ್ರಾಯ ತಿರ್ಪೊಂದುಲ್ಲೆರ್. ಅಂಚನೆ ಯಾರನ್ನ ದೈವಭಕ್ತಿಗೆ ಯಾನು ಖಂಡಿತ ಮೆಚ್ಚೊಂದುಲ್ಲೆ. ವೀಕ್ಷಕ ಬಂಧುಳೆ, ಭಾರಿ ವಿಶೇಷವಾದ ಮುಲ್ತ ಧರ್ಮದೈವ ಮೇಕಾರಡು ಬತ್ತದು ಕುಕ್ಕಿನಂತಾಯದು ಈ ಕಂಚಾಲ ಗುಡ್ಡೆಗೆ ಬತ್ತದು ತಾನು ಕೊನೆ ಊರು ಬೇರೆ ತನ್ನ ಕಾರ್ಣಿಕನು ಮೇರೆ ಪೇರೆ. ಈ ನೆರಟು ಧರ್ಮದೈವ ಬತ್ತದು ಕೊನೆ ಊರುದ ಆಯಿ ಬೊಕ್ಕೋ ತನ್ನ ಕಾರ್ಣಿಕ ಒಂಜೊಂಜಿ ಮಲಮಲ್ಲ ಜನಕ್ಲೆಗ್ ತೊಡಗಂದಂಡ ಅವೊಂಜಿ ನಮ್ಮ ಪಂಡ್ರೆ ಅವು ದಾದಾನ್ಲ ಅಭಿನನ ನಾನೊಂಜಿ ಬೊಕ್ಕೊಂಜಿ ಪನೇರ ಸಾಧ್ಯತೆ ಉಂಡು. ಅಂಡ ಧೀರಜ್ ಜೈನ್ರೆಗ್ ಪಂಡ ಜಯರಾಜ್ ಬಂಗೇರ್ ನಮ್ಮಗೆ ಧೀರಜ್ ಜೈನ್ರೆಗ್ ಮುಲ್ತ ಧರ್ಮದೈವ ತೊಡಗದಿತ್ತಂಡು. ತಾನು ತೊಡಗದು ಇಲ್ಲದಕ್ಲಿನ ಜಾಗೃತಿ ಮಲ್ತಂದು ಇಲ್ಲನ ವಿಶೇಷವಾದ ದೆರ್ತುದುಂತಾದು ದಡೆರ್ದ ಲಕ್ಕಾದ ಚೌಕುಗುಂತಾದ ತಾನು ಕೊನೆ ಊರ್ನಂಚಿತ್ತನವು ಭಾರಿ ವಿಶೇಷ. ಧೀರಜ್ ಜೈನ್ರಿಗೆ ಧರ್ಮದೈವ ಮುಲ್ತ ಚಾಕಿರಿ ಮಲ್ಪುನಂಚಿತ್ತನ ಅನುಗ್ರಹನ್ಲ ಒದಗಾದು ಕೊರ್ತುಂಡು. ಅಂಚಿತ್ತನ ಧೀರಜ್ ಜೈನ್ರೆಡ ನಮ್ಮ ಪಾತಿರ್ಗ. ಮುಲ್ತ ಜಾಗದ ಕುಕ್ಕಿನಂದ ಎಂಚ ಬತ್ತನ್ ಬಂಡ ಕುಕ್ಕಿನಂದೆ ಬೊಕ್ಕ ಬತ್ತನು ಫಸ್ಟ್ ಈ ಜಾಗಡ್ ಇತ್ತನು ಕಲ್ಲುಟ್ಟಿ ಎಂಗ್ಲೇಗ್ ತೊಜಪ್ಪಾದನ್ಲ ಕಲ್ಲುಟ್ಟಿ ಫಸ್ಟ್ಗೆ. ಈ ಜಾಗಡ್ ದಾದ ಪಂಡ ಈ ಕುಕ್ಕಿನಂದೆ ಬರಡೊಂಡ ದುಂಬು ವಾ ರೀತಿ ಬರೊಂದಿತ್ತನ ಪಂಡ ಈ ಸರ್ಪದ ರೂಪೊಡು ಬತ್ತದು ಈ ಈತೆ ವಾ ಸಾನ್ನಿಧ್ಯ ಉಂಡು ಅಲ್ಪ ಒಂಜಿ ಸುತ್ತು ಬತ್ತದು ಪೂರ ಒಂಜಿ ಬತ್ತದು ಎಂಗ್ಲೇಗ್ ಆರು ರೂಪೊಡು ತೊಜಪ್ಪ ಒಂದಿತ್ತನು. ಬೊಕ್ಕ ಎಂಕ್ಲ ಚುಚ್ಚೂರು ಆವೇಶ ಬರೊಂದಿತ್ತನು ಆಯ್ನ ಬೋಡ ಇಲ್ಲಿಕ ಎಂಗ್ಲನ ಚಿಗಾಪೆ ಉಲ್ಲೆರ್ ಮುಕ್ಕಲ್ಲಿ. ಆರೆಡ ಕೇಂದು ಪೂರ ಸರಿ ಮಲ್ತದು ಅಂದಂದಾಯದು ಎಂಗ್ಲೊಂಜಿ ತಾನ ಕಟ್ಟಿದು ಬೊಕ್ಕ ದೈವಡನೆ ಕೇಂಡ ಇಂಚಿನ ದಾದ ಅಂದು ಅತನಗ ಎನ್ನೊಂಜಿ ದೃಷ್ಟಿ ಉಂಡು ಉಂಡುಂದು ಪಂಡು. ಅಂಚ ಅದು ಆ ರೀತಿಡಿ ಎಂಗ್ಲು ನಮ್ಮೊಂದು ಬೋದ್ದ ಇನಿ ಮುಟ್ಟ ದಾಲ ಹಾಳಾತಜಿ ಎಡ್ಡೆನೆ ಆತಂಡು ದಾಲ ಅಂಚಿನ ದಾಲ ಸಮಸ್ಯೆ ಇಜ್ಜಿ. ಬೊಕ್ಕ ಕಲ್ಲುಟ್ಟಿ ಎಂಚ ಪಂಡ ಈ ಜಾಗಡ್ ಕುಕ್ಕಿನಂದ ಇತ್ತುಂಡಲ್ಲ ಕಲ್ಲುಟ್ಟಿ ಐಡ್ದ್ಲ ಒಂಜಿ ಕಾರ್ಣಿಕ ದಯ ಪಂಡ ಅವು ತೋಟದ ತೋಟ ಹೊಡಿತ್ತುಂಡು. ತೋಟ ಹೊಡೆದು ಎಂಗ್ಲು ಅಪಗ ಜಾಗ ಸುರು ದೆತೊನ್ನ ಅಪಗ ತೋಟ ಹೊಡಿತ್ತುಂಡು. ಅಪಗ ಜಾಗ ಪೂರ ಬೋಡಿತ್ಲಗ ವ್ಯವಸ್ಥೆ ಇತ್ತುಜಿ ಅಂಚ ಒಂಜಿ ಬನಲ ಇತ್ತುಂಡು. ಅವೇನು ಫಸ್ಟ್ ಸರಿ ಮಲ್ತ ಸರಿ ಮಲ್ತದ್ದು ಕಲ್ಲುಟ್ಟಿಗೆ ಒಂಜಿ ಪನ್ನಿ ಇಲ್ಲು ಕಟ್ಟವನ ಯೋಗ ಕೊರಿಯಣ್ಣ ನಿಕ್ಕಲ ಒಂಜಿ ಬೋಡಿತ್ನ ಯೋಗನ ಮಲ್ತು ಕೊರ್ಪ ಅಂಚ ಅದು ಅವೇನು ತೋಟ ಹೊಡ್ದು ಇಲ್ಲ ಕೊಣತ್ತದು ಕಲ್ಲುಟ್ಟಿನ ಫಸ್ಟ್ ಜೀರ್ಣೋದ್ಧಾರ ಮಲ್ತದ್ದು ಬೊಕ್ಕ ಇಲ್ಲು ಇಲ್ಲು ಒಕ್ಕೇಲಿ ಅಂಚ ಅದು ಕಲ್ಲುಟ್ಟಿ ಎಂಗ್ಲೇನು ಒಂಜಿ ಬೆಳಗಾಯಿನಿ ಬೊಕ್ಕ ಕುಕ್ಕಿನಂದಯೇ ನನ ಉಲ್ಲೆ. ಕಲ್ಲುಟ್ಟಿನ ಕಾರ್ಣಿಕ ದಾದ ಉಂಡು ಕಾರ್ಣಿಕ ದಾದ ಪಂಡ ಇತ್ತೆ ಕೋಲಗುದಲ ಅಂಚಿತ್ನ ದಿನ ಮಿನಿ ಆಂಡ ಅತ್ತಂಡ ದಾದಾಂಡಲ ಒಂಜಿ ಅಂಚಿಂಚ ಆಂಡ ಮೂಲು ಜಾಲಿಗೆ ಬತ್ತಾಪುಂಡು ಎಡ್ಡೆನ್ನ ಹುಚ್ಚು ಜಾಲಿಗೆ ಬತ್ತಾಪುಂಡು ಅವೇ ಒಂಜಿ ಬೊಕ್ಕ ಇರ್ನ ಕೋಲಗ್ ದಿನ ಆಂಡ ಈ ಸೂಟೆ ಪತೊಂದು ತೋಜುಂಡು ಎಂಗ್ಲೆಗೆ ತೋಜಿ ಅತಂಡ ದಾದಾಂಡಲ ಏರಾಂಡಲ ಹೆಚ್ಚು ಕಡಿಮೆ ಅಲ್ತಂಡ ಐಕ್ ಬೋಡಿತ್ತನ ಒಂಜಿ ತೋಜು ತೊಜಪ್ಪ ಬೋಲು. ಅಥವಾ ರೀತಿದ ಹೆಚ್ಚಿಗೆ ಅಂತನ ತೋಜಿದ ತೋಜಿದ ಬೌದಿನ ಪಂಡ ಎಂಗಲ್ನ ಕೋಲೊಗ್ ದಿನ ದಿನ ಆಯ್ಬೇಟಿಗ್ ನೆಟ್ ಏರಿಗಾಂಡಲ ಒಂಜಿ ಸೂಟೆ ತೋಜುನ ಅತ್ತಂಡ ಒಂಜಿ ದಾದಾಂಡಲ ಒಂಜಿ ಶಬ್ದ ಬರ್ಪುನ ಅಂಚಿನ ಪೂರ ಉಂಡು. ಬೊಕ್ಕ ಬಾರಿ ಕಾರಣಿಕದ ಕಲ್ಲುಟ್ಟಿ. ಬೊಕ್ಕ ಕಲ್ಲುಟ್ಟಿನ ಒಂಜಿ ಬೊಕ್ಕೊಂಜಿ ನಿದರ್ಶನ ದಾದ ಪಂಡ ಎಂಗಲ್ನ ತೋಟೋಡು ಒಂಜಿ ದಿನ ಒರಿ ಬಜ್ಜೈ ಕಂಡದು ರಾತ್ರಿ ಆನಗ ಬಜ್ಜೈ ಕಂಡದು ಪೂರ ಅಲ್ಪನೆ ಕಂಡದು ಆ ಎಂಚಿನ ಎಣ್ಣೆ ಪತೊನ್ ಪೋಪೆಂದು ಆತನಗ ಮೋಲು ಕಲ್ಲುಟ್ಟಿ ಆಯನ ಅವಲೇ ಉಂತಾದು ಎಂಗ್ಲೆಗ್ ರಾತ್ರೆಗ್ ರಾತ್ರೆಗ್ ಆಯ ಕಂಡಿದನ ಬಜ್ಜೆ ಬೊಲ್ಪುಗು ಎಂಗ್ಲೆಗ್ ವಿಷಯ ಗೊತ್ತಾಂಡ ಇಂಚ ಇಂಚ ಕಂಡದೆ ಅಂದ್ ಆಯ ಅಲ್ಪನೆ ಇತ್ತೆ ಒಡೆಲ ಪೋತಿಜಿ ಅಲ್ಪನೆ ತಿರ್ಗೊಂದಿತ್ತೆ ತೋಟೋಡು. ಬಂದುಳೆ ಮಾಮಲ್ಲ ಕಾರಣಿಕದ ಕುಕ್ಕಿನಂತಾಯಿ ಜುಮ್ರ ಜುಮಾದಿ ಈ ನೆಲಟ್ಟು ಬತ್ತದು ಜಯರಾಜ ಬಂಗೇರ್ನ ಬೆರಿ ಬತ್ತೊಂದು ಬತ್ತದು ಕಂಚಾಲಗುಡ್ಡೆದ ಪುಣ್ಯ ನೆಲಟ್ಟು ಬತ್ತದು ತಾನು ಕೊನೆ ಊರ್ದು ಕುಟುಂಬನು ಕಾಪೋಡುನಂಡ ಐತ ಬೆರ್ತಳ್ಳಿ ತನ್ನ ಕಾರ್ಣಿಕನು ನೆಗತು ತೊಚ್ಪಾಯಿನಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ಶಕ್ತಿ ಅಪ್ಪೆ ಕಲ್ಲುರ್ಟಿ. ಇಡೀ ಈ ಜಾಗೆ ಇಡಿತ್ತಿನಂಚೆತ್ತಿನ ದೋಟದ ನಡುಟು ತಾನು ಬರಿ ವಿಶೇಷವಾದ ಕಲ್ಲುದೋಪಾದಿಡು ಇತ್ತಿನಂಚಿತ್ತಿನ ಕಲ್ಲುಡು ನಂಬುದಿತ್ತಿನಂಚಿತ್ತಿನ ದೈವ ತತ್ತು ಮೋಸಡು ಅಕುಲೈಕ್ ಸಾನ ಕಟ್ಟಿಯರು. ಸಾನ ಕಟ್ಟದಾನಗ ವಾ ಸಾನ ಕಟ್ಟನ್ಲ ಜರಿದು ಪೋಪನಂಚಿತ್ತಿನ ಸ್ಥಿತಿ ನಿರ್ಮಾಣ ಅಂಡು ಉಂದುದಾನೆ ಸೋಜಿಗ ಕಲ್ಲಿಜಿಗ ಅಂದು ಎನ್ನಿನಗ ಕಲ್ಲುಟ್ಟಿ ಅಪ್ಪೆ ಮೊಕಲಿಗೆ ಗೇನ ಕೊರ್ಪಿರು ಎಂಕ ಸಾನ ಕಟ್ಟಂಡ ಯಾರಂದು ಯಾನು ಆದಿಡಿತ್ತಿನಲ್ಕನ ಎಂಕ ಪ್ರಾಕೃತಿಕವಾದ ನಾಲು ದಿಕ್ಕಲ ತೂಪುನಲ್ಕ ಎನ್ನ ನಿರ್ಮಾಣ ಆವಡು ಸಾನ್ನಿಧ್ಯದ ಆ ರೀತಿ ಮಲ್ಪೋಡು ಪಂಡದಾಕಲೆ ಗೇನ ಕೊರಿ ಪ್ರಕಾರ ಆ ಅಪ್ಪೆ ದೋಟೊಡು ಕಳುವೇರು ಬತ್ತಿರಂದಂಡ ಕಳುವೇರು ಕಾಕೆರೆಗೆ ದಿಕ್ಕು ತಪ್ಪಾದು ತನ್ಮುಖೇನ ಇಲ್ಲದಕ್ಲೆಗೆ ಗೇನ ಪುಟ್ಟಾದು ತನ್ನ ಕಾರಣಿಕನು ತೊಚ್ಪಾದು ಅಲ್ತಿರ್ದು ಕಣತದು ಎಂಕಲ್ನ ಪುರೆ ಪಂಡ ಎನ್ನ ಇಲ್ಲು ಪುನರ್ನಿರ್ಮಾಣ ಆನಂದಂಡ ನಿಕ್ಕು ಎಂಕಲ್ನ ಇಲ್ಲ ಜಾಲುಡೆ ಸಾನ್ನಿಧ್ಯ ಕೊರ್ಪೆ ಅಂದು ಸಂಕಲ್ಪ ಮಲ್ತಿನಲ್ಕ ಅಂಚಿತ್ತಿನ ಕಾರ್ಣಿಕದ ಅಪ್ಪೆ ಕಲ್ಲುಟ್ಟಿನ ಬಾರಿ ವಿಶೇಷವಾದ ಈ ಸಾನ್ನಿಧ್ಯುಡು ಸ್ತೂಪದ ಮುಖೇನ ಸ್ತಂಭದ ಮುಖೇನ ನಂಬುದು ಆರಾಧನೆ ಮಲ್ತೊಂದು ಬೈದೇರು. ನಿಚ್ಚೊಗುಲ ಕುಕ್ಕಿನಂತಾಯಿಗೆ ಜುಂಬ್ರ ಜುಮಾದಿಗೆ ಅಂಚನೆ ಅಪ್ಪೆ ಕಲ್ಲುರುಟಿಗೆ ಒಂಜಿಕೊಂಡೆ ಪೇರನ್ನು ದೀದು ನಿರಂತರವಾದ ಆರಾಧನೆ ಮಲ್ಪನಂಚಿತ್ತಿನ ಪೇರದ ಮನಸ್ಸದ ಜಯರಾಜ ಬಂಗೇರ್ನ ಕುಟುಂಬದ ಮಾಮಲ್ಲ ಕಾರ್ಣಿಕದ ದೈವಳ್ನ ಪೊಲಬುಲ್ನ ತುಯ್ಯ. ಕೇವಲ ಈ ಧರ್ಮ ದೈವಳ್ನ ಅನುಗ್ರಹ ಜಯರಾಜ ಬಂಗೇರ್ನ ಕುಟುಂಬಗೂ ಅತ್ತುಂಡ ಇಡೀ ನಮ್ಮೊಂದು ಬತ್ತಿನಂಚಿತ್ತನ ಭಕ್ತರಿಗೆ ಮಾತ್ರತ್ತು. ಈ ದೈವದ ನಡೆ ಕಾರ್ಯಕ್ರಮನು ತೂಪುನಂಚಿತ್ತನ ಮಾತ ವೀಕ್ಷಕ ಬಂಧುಳೆಗೆ ಪ್ರಾಪ್ತಿಯಾವಡೆ ಪಣದು ಕಾರ್ಣಿಕದ ಸತ್ತುಳೆಗೆ ತರೆತಗ್ಗಾದ ಬೆರಿಬಗ್ಗಾದ ನಟ್ಟೊಂದು ಇನಿತ ದೈವ ನಡೆ ಕಾರ್ಯಕ್ರಮಗೂ ಮುಗಿತರದ ಚುಕ್ಕಿದೆಯೊಂದುಳ್ಳೆ ಮಾತೆರೆಗಳ ಸೊಲ್ಮೆಲು.